ನಮ್ಮ ಒಂಜಿ ಡಿನ್ನರ್ಗೆ ಪೋದಿತ್ತ ಡಿನ್ನರ್ಗೆ ಪೋದುಂದೆ ಇಲ್ಲಕ್ಕೆ ಪೋದಿಲ್ಲ ಮಕ್ಕಳು ದಾದ ಸೈಕಲ್ ಪತ್ತೊಂದು ಗೊಬ್ಬುನು ಮಕ್ಕಳು ಪೂರ ಸ್ಕೂಲ್ ಹುಡ್ದವ ಇದಿತ್ತಾರೆ ಡಿನ್ನರ್ ದಾಡೆ ಡಿನ್ನರ್ ಏರ್ನ ಪಂಡ ನಾನು ಇಲ್ಲೊಕ್ಕೆಲ್ದೊಂಜಿ ವಿಡಿಯೋ ಪಾಡ್ದಿತ್ತೆ ಅಲ್ತ ಮದಿಮೆ ಆದಿತ್ತೆ ಮುರಣಿ ಮದಿಮೆಗೆ ಪೋದಿತ್ತ ಬೊಚ್ಚಿ ಆಯ್ ಬೊಡ್ಚಿ ನಡಪು ಬಲ ಬೂರ್ವ ಹೆಂಗ್ ಗೊತ್ತಿಜ್ಜಿ ಮೆಲ್ಲ ಮಾರಾಯ ನನ್ನ ಬೂರ್ಪ ಹೊಡ್ಚಿ ತುಳಿ ಕೃಷ್ಣನ್ರಿ ಪ್ರಜ್ಜು ಪೋಯನಿತ್ತೆ ಪ್ರಜ್ಜು ಬೂರ್ನೆ ಅವಳು ಸೈಕಲ್ಡ್ ಜಸ್ಟ್ ಮಿಸ್ ವಿಡಿಯೋ ಅಲ್ದೇಳಿ ಪ್ರಜ್ಜು ಬೂರ್ನೆ ಅವಳು ಬೋದಂತ ಒಂದೇ ಮೆಲ್ಲ ಕೃಷ್ಣ ಸರಿ ಪುಲ್ಲು ಅಂಚೆ ಮಗುರು ಸ್ಟ್ರೈಟ್ ಕುಲ್ಲು ನಿಕ್ ಬಚ್ಚುಜಾ. ನಾವು ಸೈಕಲ್ನಲ್ಲಿ ಹೋಗ್ತಾ ಇದ್ದೇವೆ ಕೃಷ್ಣ, ದೂರ ಕೃಷ್ಣ, ಮುಲ್ತುಲ್ಲ ಕೃಷ್ಣ. ಅಂಚ ಡಿನ್ನರ್ ಮುಗಿತು ಪೋನಿಲ್ಲ. ಯೋಗಿ ತಕ್ಕನಕ್ಲು ಪೂರ ಬೈದಿತ್ತೇರು. ಯೋಗಿ ತಕ್ಕನಕ್ಲು ಫಸ್ಟ್ ಪೋಯರು ದಾಯಕ್ ಪಂಡ ಹನಿ ಬರ್ಪುನ ಲೇಟ್ ಅಣ್ಣ ಅಂತ ನಾನು ಆಲೇನು ಕಾತೀನಿ ಅಲ್ಲಿ ಇಲ್ಲಾಗ ಪೋದು ಕೂಡ ಬರ್ತದಿತ್ತು ಅಂದ ಸಾದು ಪೋಂದಿಲ್ಲ ಇಲ್ಲಾಗ. ಕೃಷ್ಣ ಖುಷಿ ಅವನುಂಡು ಸೈಕಲ್ ಪಾಯರ. ಇಲ್ಲ ಅಲ್ಲಿ ಪೂವ ಪಣ್ಣನ ಬುಡ್ದು ಬತ್ತೀನಿ, ಪೂವ ಪಣ್ಣ ಇತ್ತೀರಿ ನೀ ಬೇಲೆಗ ಚಾರಡ ಪಂಡದು ಬತ್ತೀನಿ. ಏತೊಂಜಿ ಪದರಾಡರ ನನಗೆ ಬೈದ ಅತ್ತೆ ಎರಡು ಗಂಟೆ ಅವನು ಬರ್ತೇನೆ ಪೋಂದುಲ್ಲ. ಪೂವ ಪಣ್ಣ ಇತ್ತು ನಡೆದ ಅವರಂಜಿ ಬರ್ರಾಂಡು ನನ್ನ ಪೋದು ಕುಂಟು ಪೂರ ಅರ್ಧೊಡತ್ತಿ ಇಲ್ಲಕ್ಬೋದು ಬೊಕ್ಕ ಕಂಟಿನ್ಯೂ ಮನ್ಪೆ ವ್ಲಾಗ್. ಜೋಲ್ ಪೋಂದುಲ್ಲೆ ಪ್ರಜ್ಜೆ ಎಂಚ ಬೂರ್ನಿ ಸೈಕಲ್ಡ್ ಜಸ್ಟ್ ಮಿಸ್ ಸೋಕದ ವಿಡಿಯೋ ಆಯ್ತು ಡಬಲ್ ಡಮ್ಮ ಊರ್ತೀನಿ ಪ್ರಜ್ಜು ಬೂರಂದ ಬಾಕಿ ಬೂರ್ದಿತ್ತೆ ಬನ್ನಾಗ ಬಚ್ಚಿ ಜಿತ್ತು ಬಚ್ಚಿ ಉಂಡು ದೊಂಬುಗು ಹೋಯ್ತು ಬಂಜಿ ಚೂರು ದಿಂಜಿಂಡ ತಂಚದ ಬಚ್ಚುಂಡು ಹನಿದುಲ್ಲ ಅವಳು ಹನಿಮಾ ಹನಿಮಾ ನನ್ನ ನೂಕುದಾಡೊಡ್ಚಿ ಕುಡಾರ ಬೂರು ಅತುಲ ಜಸ್ಟ್ ಮಿಸ್ ಐನೇ ನಿಮಿಷ ಗ್ಯಾರಂಟಿ ವಿಡಿಯೋ ಮಲ್ದುವೆ ಪ್ರಜ್ಜು ಬೂರ್ನ ನಮ್ಮೆಲ್ಲ ಮಾರಯ್ಯ ನಂದು ತುಳು ಚರ್ಬಿ ತುಲ ಅದಕ್ಕಿಲ್ಲ. ಏಯ್ ಪ್ರಜ್ಜು ಕುಶಲ್ ಬೂರು ಪ್ರಜ್ಜು ಹನಿ ಈ ಜೋಕ್ಲೆಡ ಬಲ್ಲಿ ಪೊಚ್ಚು ನಿಕ್ಲೆಗ್ ಸೈಡ್ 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 ಕೃಷ್ಣ ಓಲಿ ಇಡೇ ಊಟ ಅಡೆ ಊಟ. ಯಾನಕ್ಲೆ ಜೇರಡ್ ಬರ್ತಾರ ಅಪ್ಪುಜಿ ಬಣ್ಣ ಅಂಚ ಬರ್ತಾ ಇರು ಸೈಕಲ್ ಜೇರ ಅಲ್ಲ ಇಜ್ಜಿ ಸ್ಟ್ರಾಂಗ್ ಉಲ್ಲಾರ ಅವಿತ ಕೋರಿ ತಿನ್ನ ತಂಚ ಅದಮ್ಮ ಕೋರಿ ತಿನ್ನ ತಂಚ ಬರ್ತೀನಿ ಜೇರ. ನಾನು ಡಿನ್ನರ್ದಲ್ತು ಬತ್ತು ಒಂತೆ ಜೆತ್ತೆ ನಾನು ಮಧ್ಯಾಹ್ನ ಜಪ್ಪುಜಿ ನಿಕ್ಲೆ ಗೊತ್ತುಂಡ ತಾಂಡ ಇನಿ ಚೂರು ದೊಂಬುಡು ಮತ್ತೆ ಸುಸ್ತಾಂಡ ಅಂಚ ಜೆತ್ತೆ ಒಕ್ಕೈತೆ ನೈಟ್ ಜಪ್ಪುನಾಗಲ್ಲ ಲೇಟ್ ಅಪ್ಪುಣ ಪತ್ತೊಂಜಾರೆ ಪದ್ರಾಡ್ ಅಪ್ಪುಂಡು ಇಡಿಟ್ ಪೂರ ಮಲ್ತಿದ್ದು ನಾನು ಪೂವ ಪನ್ನಗ ಸಾಕು ಅನ್ನೋದು ಕೊರನಿಲ್ಲೆ ಬಿನ್ನೇರು ಪೂರ ಬತ್ತು ಪೋಯಿರು ನನ್ನ ಬೇಲೆ ದಕ್ಲ ರಂಪು ಫಸ್ಟ್ ಬೋಣಿಗೂ ಬೇರೆ ಹಾಂ ನನ್ನ ತೂರು ನನ್ನ ಏತು ಜನ ಬರ್ ಬೆಚ್ಚಂಡು ಅಲ್ಲ ಬೆಚ್ಚಂಡು ಫಸ್ಟ್ ಬೋಣಿಗೆ ಬೈದೇರು ಬೇಲೆಗೆ ಇಂದೇ ಒಂದ ಮಕ್ಕಳಿಗೆ ಮದಿಮೆ ಫಿಕ್ಸ್ ಅಂಡಿಗೆ ಊರನ್ನ ಅಶೋಕನ ಪಂಡಿದಿತ್ತೆ ರೊಕ್ಕ ಒನ್ನ ಒನ್ನ ಮಕ್ಕೊಂಜಿ ಪೊದ್ದು ಉಂಡು ಪೋ ಪನ್ನಾಗ ಪಾತೆರ್ಗನ ಅಂದು ಅರೆ ಫಿಕ್ಸ್ ಅಂಡಿಗೆ ಇರ್ಬಡ್ಚಿಗೆ ಹಾ ಅಂಚ ಫಸ್ಟ್ ಬೋಣಿ ಪೂವ ಪಣ್ಣೆ ಪಂತಿ ಇದೆ ತೋಂದುಲ್ಲೇರು ಅಲ್ಪ ತಟ್ಟು ಮಲ್ದನ ಇತ್ತಾ ನನ್ನ ಬೇಲೆ ಸ್ಟಾರ್ಟ್ ಅಪ್ಪುಣ್ಗೆ ಏಪಡ್ದೊಕ್ಕೈ ಬೇಲೆ ಅವು ಈರ್ನತ್ತ ನಾನು ಅಕ್ಲು ಪುರೇಪ ಬರ್ರೆ. ಹಾ ನಾನು ಸೋಮವಾರದೊಕ್ಕ ಬೇಲೆದ ರಂಪು ಗೊಬ್ಬರ ಇಂದು ಎಂಚಿನ ಪಂತಿ ಇಂಚ ಇಂದು ತಿನ್ನುವ ಪೆತ್ತ ನಾಲ್ತಾತ ತಟ್ಟುದ ಆಯ್ತು ಉಂದುಲ ಉಂಡ ಅಂದು ಆಚಿಗೆದ ಮುಳ್ಳುಲ. ಪೂವ ಪನ್ನೆ ಪೂರ ಕಡೆ ಅದು ತಟ್ಟಿಡ್ದು ಎತ್ತನ ಬಂತಿ ಒಂದು ಈ ಪೆತ್ತ ತಿನ್ಪುಂಡ ಇಜ್ಜ ತೂಕ ತಿಂಡ ತಿನ್ಪುಂಡು ಇಜ್ಜಿಂಡ ಇಜ್ಜಿ ಇಜ್ಜಿನ ಕಿದೆಕ್ಕಾಂಡು ಅಂಚ ಸೋಮವಾರದ ಬೊಕ್ಕ ಬೇಲೆ ಗೊಬ್ಬರ ದೆಪ್ಪೆರೆ ಬಜ್ಜೈ ದೆಪ್ಪೆರೆ ಜಾಲು ಪಿರಿಸರೆ ಸುವಿತ್ಕೇನೋ ಒಂದಿತ್ತೇರು ಅಕ್ಕ ಎಂಕೊಂಜಿ ಡೌಟ್ ಉಂಡು ನಿಕ್ಲೆ ಇಲ್ಲಡೆ ಬಿನ್ನೆರ್ ಬರೋ ಒಂದಿಪ್ಪೆರ ಅಂದ್. ಅವು ದಾತು ಪಂಡ ಈ ಸಲ ಮಾಮಿಗ್ ಹುಷಾರಿಜ್ಜಾಂಡತ್ತ ಅಂಚದ ಮಸ್ತ್ ಜನ ಬಿನ್ನೆರ್ ಬತ್ತೆರ್ ಮಾಮಿನ್ ತೂಯರ ಅಂದ್. ಅಣ್ಣ ಬಿನ್ನೆರ್ ಬರ್ಪುನಕ್ಲು ಪೂರ ಬತ್ತಾಂಡ ನನ ಬೇಲೆ ಸ್ಟಾರ್ಟ್. ತಿನ್ಲ ತಿನ್ಲ ಭರ್ಜರಿ ಉಂಡು ಪಂತಿ. ನನ್ನ ರಡ್ಡು ದಿನ ಯೋಗಿ ತಕ್ಕ ಬರಡೊಂದಿತ್ತು ಪಂತಿಗೆ. ಯೋಗಿತಕ್ಕ, ಯೋಗಿತಾ ಕೂ ಯೋಗಿತಕ್ಕ ಬತ್ತದ ಕುಂಟು ಪೂರ ಅರ್ಧ ದಾಂಡು ತುಲೆ ಪೂರ ಕುಂಟು ನಮ್ಮ ಇಲ್ಲದ ಜಾಲಟ್ ಮಾಡ್ತೀರ. ನಾನು ಯಾನ್ ಕುಂಟು ಒಲ್ಲ ಪಾಡನಕ್ಕೆ ನೋಡಾರೇಡ ಎನ್ನ ಕುಂಟು ಅರ್ಧ ಯಾನ್ ಓಲ್ ಪಾಡುಂಡು ತುಲೆ ಅಜ್ಜರ್ ಪನ್ಲೆಕ್ಕನೆ ತೋಜಾಯ್ತ ನಿಕ್ಲೆ ತೆಲಿ ಪೂರ ಕೊದ್ದೆ ಎಣ್ಣೆ ಪೂರ ಪೂಜಿ ದಿತ್ತೆ ಕೋಣೆ ಕಜ್ಜಿಪ ಮನ್ಪೊಲೆ ಇತ್ತು. ಇನ್ನು ಕಾಂಡೆ ಶೇಮಿಗೆದ ಉಪ್ಪಿಟ್ಟು ಮಾಡ್ತಿತ್ತೆ ಲಾಯ್ಕ್ ಹಾಕೊಂಡು ಉಪ್ಪಿಟ್ಟು ತಿಂದ್ರೆ ಶೇಮಿಗೆದ ಎಂಕ್ಲೆ ಪಾಯಸ ಮಲ್ಪೊತ ಐತವೆ ಚೂರು ಉಪ್ಪು ಚಪ್ಪೆ ಆತ ಬೊಕ್ಕ ಪೂರ ಶೋಕ್ ಆತನ. ಮಾಮಿ ಲವ್ ತೊಂಡೆ ಅರೆ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆವೊಂದಿತ್ತು ನನಗೆ ಅರೆ ಅಂಚನೆ ಗಡಿ ಗಡಿ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಗ ತಿನ್ನೊಂದಿಪ್ಪುದು ಅದಂಡಲ ಚ ಬೇಗ ಕಷಾಯ ಮಂತು ಕೊರ್ದು ಶೇಮಿಗೆದ ಉಪ್ಪಿಟ್ಲ ಕೊರಿಯೆ ಕೃಷ್ಣನ ಬೇಲೆ ತುಲೆ ನೆಂಚಿನ ಕೃಷ್ಣ ದಾದಮೆ ಒಂದು ಸೋಪುನದು ಇದಾಯ್ತ ಮಿತ್ತ ನಡಪುನ ಇಂಚಲ ಉಂಡ ಜೋಕು ದಾದಾ ಲೆತ್ತು ಲೆತ್ತೊಂದಿಲ್ಲ ಹನಿ ಅಡೆಗೆ ಪೋತಲ್ಲ ಮೇಕಡ್ ಬುಲ್ತೆ ಹನಿ ಪೋಯಿನ ಕೈ ಕುಡ ಕುಡ ಲೆತ್ತು ಲೆತ್ತು ಪನ್ಪುನ ಹನಿ ಮುಳ್ಳುಲಾಲಂದು ಮೂರನಿ ಮೂಂಕುದ ಬೊಟ್ಟು ದೆತ್ತೊಂಡೆ ನಾನು ಮೂಂಕುದ ಬೊಟ್ಟು ಕೃಷ್ಣಗೆ ತಿಕ್ಕಿದ ತೊಂಡೆ ಮಸ್ತ್ ದಿನ ಆಯ್ತು ಮೂಂಕುದ ಒಂದು ಬೋರ್ ಬೋರ್ ಅವನು ಅತ್ರ ಒಂದು ಒಂಚೂರು ಎತ್ತರ ಉಂಡು ಮೂಲು ಸ್ಟಾರ್ ದೆತ್ತುಂಡು ಹೆಂಗ್ ದೆತ್ತ ನೋಡು ನಾಡು ಬಟ್ ಹೆಂಗ್ ಪಾಡ್ದ ಅಭ್ಯಾಸ ಇಜ್ಜತ ನೆಕ್ಸ್ಟ್ ನೈನ್ ದೆತ್ತ ನೋಡು ಸ್ಟಾರ್ ಮೂಗುತ್ತಿ ಪಿಂಕ್ ಕಲರ್ ದೆತ್ತುಂಡು ಅಂಡ್ ಫಸ್ಟ್ ಇತ್ತನ ಹರಳ್ದ ಮೂಗುತ್ತಿ ಅವು ದಕ್ಕದು ಪೋದಾಯ್ ಬೊಕ್ಕ ಅವೆ ಗುಂಡು ಇತ್ತನತ್ತೆ ಕೃಷ್ಣ ಪಾಡಿ ಪ್ಲೈನ್ ಗೋಲ್ಡ್ ಇತ್ತೀನಿ ಅವು ಮುರಣಿ ಕೃಷ್ಣ ದಕ್ಕದ ಇತ್ತೆ ಕೂಡ ಹರಳ್ದ ದೆತ್ತೊಂಡೆ ಶೋಕುಂಡು ಅವು ಎಂಕ್ಲೆ ಏಪಲ ಪೋಪುನ ಜ್ಯುವೆಲರಿ ಅಪೂರ್ವ ಜ್ಯುವೆಲರಿ ಮುರಣಿ ಎಂಕ್ಲೆ ಡಿನ್ ಮದ್ಮೆ ಪೋಪುನ ಮದ್ಮೆ ಪೋನಾಗ ಪೋದು ದೆತ್ತೊಂದಿ ಅಂಚದ ವೀಡಿಯೋ ಮನ್ಪೆರೆ ಅಲ್ತ ನೆಕ್ಸ್ಟ್ ಟೈಮ್ ನಾನು ಏಪಂಡ ಗೋಲ್ಡ್ ದೆಪ್ಪೆರೆ ಪಂಡ ವ್ಲಾಗ್ ಮನ್ಪುವೆನ್ ಬಾರಿ ಶೋಕ್ ಉಂಡು ಜ್ಯುವೆಲರಿ ಶಾಪ್ ಕಲೆಕ್ಷನ್ ಮಸ್ತ್ ಎಡ್ಡೆ ಉಂಡು ಜ್ಯುವೆಲರಿ ಶಾಪ್ ನಾನು ಆಲ್ಮೋಸ್ಟ್ ಅಲ್ತೆ ಜ್ಯುವೆಲರಿ ಪೂರ ದೆತ್ತೊಂಡು ಬೆತ್ತನ ದೆತ್ತೊಂಡು ಟಿಕ್ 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 tick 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 ಬಲೆ. Buka. ಅಲ್ಲಿ ಕರಿಯೇ ಯೋಗಿತ ಕಾಕುವೆರಿಂದ ಮರಕ್ಕೆ ಬರ್ತದೆ ತಾರೇದ ಮರಕ್ಕೆ. ಹಾ ದಾಯ್ ವಾ ಎಂಚ ಪರೋಲಿಯ ಚಾ ಆಯ್ದಾಯ್ ಬರ್ತೀನಿ ಮರಕ್. ಹಾ ವಾ ತೂದ್ ಬಲೆ ತೂದ್ ಬಲೆ ಅವ ತಾಯ್ತ ತೂದ್ ಬರ್ಪಾರ. ಅವು ಪ್ಯಾಂಟ್ ಉಲ್ಟ ಅಂಚಿಂಚಿ ಆಗ್ತೀನಿ ಪ್ಯಾಂಟ್ ವಾಡ್ದಿನ ಅತ್ತೆ ಈರ್ನ ಸೀರೆ ಪೂರ ಮೂಲ ಆಜಿಡ್ದಾರ ತ್ಯಾನೋಲ ಆಜಿಡುನು ನಿತ್ತಾರ್ದು ಯಾನವ್ರು ಉಲಾಯ್ ಪಾಡುನು. ಉಲ್ಲಲ ಉಲೆ ಕಿನ್ನಿ ಆಯ್ತುಲೆ ಕರಿ ಬರ್ತುನ್ ತಾರ ಇದ್ದ ಮರಕ್ಕೆ ಬರ್ತುನ್. ಮೆಲ್ಲ ಮಾರಾಯ ಯಾವ ಜಪ್ಪು ಮಲ್ಲು ಇಲ್ಲಲ್ಲ ಉಲ್ಲಾಲು ನನ್ನ ಹನಿ ಎರಡು ದಿನ ಹುಲಿ ಹನಿ ಬಲ ಅಕ್ಲೆ ಎಲ್ಲ ಅಡಯ್ಯ ಅಪ್ಪನಲ್ಲ ಬೇಗ. ನಮ್ಮ ದಾಸಪ್ಪಗಿನಿ ಮಧ್ಯಾಹ್ನ ವನಸಿಜ್ಜಿ ಆನಿಜ್ಜಾಂಡತ್ತ ಪೂವ ಪಣ್ಣ ಪಾಡ್ದಿಜ್ಜೇರು ಕಾಡ್ದಿಂಚೆನ್ನ ಮುಸುಂಟು ತೂಪುಂಡು ಪೋಪುಂಡು ಬಲಿಪುಂಡು ಪೋಪುಂಡು ಬಲಿಪುಂಡು ಎನ್ನ ವಿರಾಡ ಬರ್ಪುಂಡು ದಾಸಪ್ಪಿ ಚೂರು ಐಕ್ ವನಸ್ ಪಾಡುವ ಅಂದು ತಿನ್ನು ಎಕ್ಕಾಡ್ದಿಂಚಿ ಪಿರಾವೆ ಬರ್ಪುಂಡು ಎನ್ನ ನನ್ನ ಬೆಂದೂರು ಪಾಡೋಡು ಬೆಂದೂರು ಪಾಡುದು ಕುಂಟರ್ದುಡು ನನಗೆ ಬೊಕ್ಕ ತಿಕ್ಕು ಬೆಂದೂರು ಸೂಪರ ಪಾಡ್ದು ಓಕೆ ಪಂತಿ ತಿನ್ನೋನುಂಡು ಕುಡ ಕುಡ ಒಯ್ತು ತಿನ್ನೋನುಂಡು ನನ್ನ ಪೋದು ತೂವಡಾತಿಕ್ಕಿದೆ ಕೊಯ್ತು ಪಾಡೋನು ಇಂಚಿನಂದು ಎಂಕ್ ಒಂಜೇ ಬೇಲೆ ಮಸ್ತ್ ಸಾಕಾಪುನ ಪಂಡ ಮಲ್ತ್ ಮಲ್ತ್ ಬುಡಿದು ಪೋಪುನ ಪಂಡ ಈ ಕೋರಿಲ್ಲೇನ ದೇವರೇ ತುಲೆ ತುಲೆ ಏತು ಉಂಡು ತುಲೆ ಎಂಕ್ ದಿನಾಲ ನೆನು ದೆಕ್ಕೊಡು ಒಂದೊಂಜಿ ಬೇಲೆ ಎಂಕ್ ಬೊಡ್ಡಿದ್ದೇ ಪೋಪುಂಡು ದಿನಾಲ ದೆಕ್ಕು ದೆಕ್ಕು ದೆಕ್ಕುದು ಏತು ಮಲ್ತಂಡ ಆತ ಇದೀಗ ಗಲೇಜ್ ಮನ್ಪ ಇಂಕ ಮಂಚನ ದೀರೆಲ್ಲ ಅಕ್ಕ ಆಪುಂಡು ಇಂಕ ಒಂಜಿ ಕ್ಲೀನ್ ಮಲ್ಪೊಡು ಏತ್ ಬೇಲೆ ಎತ್ತನೆಲ್ಲ ಮನ್ಪುನ ಮಲ್ಪಿಲೆಕ್ಕನೆ ಅವಳು ಒಂಜಿ ಎನ್ನ ಎಡ್ಡೆ ಬಿಹೇವಿಯರ್ಲ ಅಂದು ಬ್ಯಾಡ್ ಬಿಹೇವಿಯರ್ಲ ಅಂದು ಪಂಡ ಮಲ್ಪುನ ಮೇಲೆ ಮಲ್ಪೊಡೆ ಅಂಚಾದು ಅವು ಒರೋರ ಆಪುಜಿ ಹುಷಾರಿಜ್ಜನಲ್ಲ ಅತ್ತೆ ಮಲ್ತೊಂದು ಇಪ್ಪು ನೆರ್ಪೇರು ನೀರಡು ಜಾಸ್ತಿ ಹುಷಾರಿಜ್ಜನ ಪೂರ ನೀರಡು ಬೇಲೆ ಮನ್ಪೆರೆ ಬರಲಿಲ್ಲ ಅಂಡಲ ಇಂಕ ಮಲ್ಪುನ ಮಲ್ಪಿಲೆಕ್ಕನೆ ಅವಡು ಅಂಚ ಸರಿ ಅನಿಕ್ಲೆ ಬೊಕ್ಕ ತಿಕ್ಕು ಬೆಂದಿರ್ ಸೂಪರ ಪಾಡೋಡತ್ತೆ ನೇ ಮೂಗುದು ತುಲ್ಲ ಮಿತಿ ಮಿತ್ತು ಬರ್ಲಿ ಏಳರೆ ಒಂಬತ್ತುಂಡು ನಾನು ಓಡೆದ ಒಗ್ಗರಣೆದ ದೋಸೆದ ಬಂದೈತೆ ಫ್ರಿಜ್ ಹಿಡ್ದಿದ್ದಿತ್ತೆ ಅಂಚ ಆಯ್ತೆ ಮಂತ್ ಕೊರ್ಕ ಅಂದು ಬೆಚ್ಚ ಬೆಚ್ಚ ತಿನ್ಪೇರೆ ಕೃಷ್ಣಗೆ ತುಪ್ಪ ಮಾಡಿಕೊಂಡು ತಿಂತೆ ಹನಿಲ ತಿನ್ಪೇರ ತಿನ್ಪ ಹನಿಲ ತಿನ್ಪಾಗ ಎಲ್ಲದಿಲ್ಲ ಹನಿ ಬಾಕಿಲ್ ಪಾಡ್ದಿನ ಇಜ್ಜತ ಕತ್ತಲೆ ಅನಗ ಬಾಕಿಲ್ ಪಾಡೋದು ದಾದಾನ ಬರ್ಪುಂಡು ಅರಣೆ ಕಪ್ಪೆ ಪೂರ ದೊಡ್ಡದು ಮಾಮಿ ತುಂಡ ನೆರೊಂದಿಪ್ಪೇರು ಬಾಕಿಲ್ ಆಡ್ತಿಂದ ಓಪನ್ ಇಲ್ಲ ರಾತ್ರಿ ಆ ಬಾ ಬಾ ಬರ್ಪೆ ಕನಪ್ಪೆ ಕೃಷ್ಣಗೆ ತುಪ್ಪ ಬಾರ್ದು ಕೊಡ್ತೀನಿ ಬಾರಿ ಖುಷಿ ಆಯ್ತು ನಾವು ಇಲ್ಲಲ್ಲಿ ಮಲ್ತನ ನೆಯ್ಯಿ ಅತ್ತ ಟೇಸ್ಟ್ ಲೈಕ್ ಹಾ ಬೊಟ್ಟೊಂದಿಲ್ಲ ಬರ್ಪೆ ಮಾಮಿ ಇಲ್ಲ ತಿಂತೇನೆ ಬೆಚ್ಚ ಬೆಚ್ಚ ಬೇಕೆ ಲಾಯ್ಕ್ ಆದ ಮತ್ತೆ ಬೆಚ್ಚ ಬೆಚ್ಚ ನೀರು ದೋಸೆ ಅವಳ ನಮ್ಮ ಕರ್ಬದ ಕಾವಲಿದ ನೀರು ದೋಸೆ ಟೇಸ್ಟ್ ಜಾಸ್ತಿ ನಾನ್ ಸ್ಟಿಕ್ ರೇಟ್ ಆತ ಟೇಸ್ಟ್ ಬರ್ತದೆ ನೀರು ದೋಸೆ. नहीं खा लिया नहीं खा ली नहीं खा लिया नहीं खा ली नहीं कृष्णा ತಿನ್ नहीं ನೆಯ್ಯಿ ಯಾವ ಜಾಸ್ತಿ ತಿಂದ್ರಲ್ಲ ನೆಯ್ಯಿ ಒಂದೇ ಬೇತೆ ಚಮಚ ಕನಪ್ಪವ ನಮಗೆ ಮಂಡ ಬೆಚ್ಚ ಅಲ್ಲಿಗೊಂಜಿ ಎಂಚಿನ ಮಲ್ಪೆರೆ ಅಂತ ನಾನಿ ಹಾಂ ವಾಜ್ ಮಲ್ಪೆರೆ ಪಂತೇರಿಗೆ ಸ್ಕೂಲ್ಡು ಅಂಡ್ ಅವು ನ್ಯಾಚುರಲ್ ಥಿಂಗ್ಸ್ ಇಡ ಅವಡಿಗೆ ಪ್ಲಾಸ್ಟಿಕ್ದ ಬಾಟ್ಲಿ ಅಪ್ಪಜಿಗೆ ಬೊಕ್ಕ ನ್ಯೂಸ್ ಪೇಪರ್ ಅಪ್ಪಜಿಗೆ ಗ್ಲಾಸ್ದ ಬಾಟ್ಲಿ ಅಪ್ಪಜಿಗೆ ನಾನು ಇಟ್ಟು ಮನ್ಪುಂಡು ಗೊತ್ತುಜಿ ಮಿಸ್ಸಿರಕ್ಕೆ ಏನು ಮೇಪನು ಒಂದು ಉಲ್ಲಲು ಇಲ್ಲ ಮಲ್ತ ನಾನೇ ಕಲ್ಲರ್ ತುಲ ಇಂಚ ಉಂಡು ಪರಿಮಳ ಎಲ್ಲ ಸೂಪರ್ ಉಂಡು ಇಂದ ತಿನ್ ಬೋಡ ದೋಸೆ ಚೋಕಾಪುಂಡ ನೈಟ್ ತಿನಿಯರ ನೀರು ದೋಸೆ ಸೂಪರ್ ಎಂಚ ಸೂಪರ್ ಸೂಪರ್ ಎಂಚ ಕೃಷ್ಣ ಸೂಪರ್ ಎಂಚ ಪೈ ಚವನ್ ಎಂಚ ಸೂಪರ್ ಬನ್ ಸೂಪರ್ ಮಾಮಿಲ್ಲ ದೋಸೆ ತಿಂದು ಒಂದೇ ಮಾಮಿನ ತೋಜ ಒಂದ ಮಸ್ತ್ ದಿನ ಅಂದತ್ತ ಹಾಯ್ ಬನ್ಲೆ ಮಾಮಿ ಹಾಯ್ ಬನ್ಲೆ ಇತ್ತೆ ಮಾಮಿ ಚೂರು ಹುಷಾರತ್ತೇರು ಇನಿ ಮಧ್ಯಾಹ್ನ ಆ ನಿಜ್ಜಾಣ ತಾರೆ ಪೋದು ನುಪ್ಪು ಪಾಡೊಂದೇರಿಗೆ ಎಂದ ಬಂಡಿತೇರು ಪುಲ್ಲಿದ ಫನ ಒಂದು ಇತ್ತೇರು ನಾನು ಪೂವ ಪಂಡೆ ಪಾಡ್ದು ಕೊರಿಯರಿಂದ ಎಂದಿನಿ ಮೆಲ್ಲ ಕೋಲ್ ಪತ್ತೊಂದು ಒಂದು ಪಾಡ್ತೇರಿಗೆ ಮತ್ತೆ ಚೂರು ಚೂರು ತಾರೆ ಪುರ ಆರೆ ಕಟ್ಟುವೇರು ಬಾತ್ರೂಮ್ ಪುರ ಪೋನಾಗ ಗೂಲ ಎತ್ತೆ ದಂಟೆ ಪತ್ತೊಂದು ಬೊಪ್ಪೇರು ಮಸ್ತ್ ನಡಪುಜಿ ಆಪುಜಿ ಕಾರ್ ಬೇ ಒಂಜಿ ಬೇರೆಲ್ಲ ಬೇನೆ ಉಂಡಿಗೆ ಯಾರಿಗೆ ಅಂಚ ಯಾನ್ ಇತ್ತಂಡದ ಟಾಯ್ಲೆಟ್ ಮಾತ್ರ ಬೋಪುಂಡು ಬೊಕ್ಕ ಪೂರ ಯಾನ್ ಮಂತ್ ಕೊರ್ಪೆರ್ ಈಗ ಅಂಚ ಇತ್ತೆ ದುಂಬುಡ್ದು ಚೂರು ರಿಕವರಿ ಉಲ್ಲೆರ್ ತೊಂದರೆ ಇಜ್ಜಿ ಅಂಚನೆ ಬೇಗ ರಿಕವರಿ ಆಂಡ ಆರ್ನ ಬೇಲೆ ಆರೆಗ್ ಮಲ್ತೊಂದು ಅಂಚ ಆಂಡ ದಾದೆಕ್ ಪಂಡ ಆರೆಗ್ಲ ಆರೆಗ್ಲ ಒಂಥರ ಖುಷಿ ಆಪುನತ್ತೆ ಆರ್ನ ಬೇಲೆ ಆರ್ ಮಲ್ತೊಂಡೇರಂಡ ಜಿನ್ನ ಅಕ್ಲೆಗ್ ಒಂಜಿ ಬೇಜಾರ್ ಇಪ್ಪುಂಡು ಕೆಲವು ಪ್ರಾಯದಕ್ಲೆಗ್ ಮಂಡದ ಅದ ಕರ ಉಂಡು ಆತೆ ಪೊಸತಿ ದೆತ್ತೊಂದುನ ಬೊಕ್ಕ ಇಜ್ಜಿ ಅಂಚ ಮಾಮಿ ಆರ್ನ ಬೇಲೆ ಆರ್ ಮಲ್ತೊಂದು ಅಂಚ ಆಂಡ ಅಪಗ ಆರೆಗ್ ಒಂಜಿ ಖುಷಿ ಇಪ್ಪುಂಡತ ಅಂಚ ನನ್ನ ಈ 2 ಮಂತ್ ಆವು ಒಂತೆ ಮಾಸ ಬೈದುಂಡು ನನ್ನ ನೆಕ್ಸ್ಟ್ ಟೈಮ್ ಕ್ಲೀನ್ ಮಲ್ಪುನಗ ನಿಕ್ಲೆ ತೋಜಾರ್ನ ಕಾರ್ ಇಂಚ ಆತುಂಡು ಅವ ತೋಜದಿಜ್ಜಂಡ ನಾನು ಇತ್ಲೆಡ ಒಂಚೂರು ಸರಿಯಾಗಿ ಬೈದುಂಡು ಆಂಡ ಒಂದಾಂಡ ಡಿಸೈಡ್ ಹನಿ ಭಜನೆ ಪನ್ನಿಯರು ಉಂಟು ಶನಿವಾರ ಇತ್ತರ ಹನಿ ಭಜನೆ ಪನ್ನಿ ಪೋ ಪನ್ಪೋ ಮುಂಬೆ ಆನ್ಲ ಪನ್ನೊಂದಿತ್ತೆ ಆನ್ಲ ಅಲ್ಲ ಇತ್ತ ಇಂಕ ಆಪುನೆ ಇಜ್ಜಿ ಭಜ ಆನ್ಲ ಟೈಮಿಗು ಎಂಕ್ ಪನಿಯರ ಭಜನೆ ಪೂರ ಬೇಗ ಪನ್ನೊಡತ್ತ ಅಂಚ ಪೋ ಹನಿ ನಿಕುಲ್ಲಾತೆ ಆಯ್ನಾತು ಜೋಕ್ಲೆಡ ಇಲ್ಲಲ್ ಪೂರ ಭಜನೆ ಪನ್ಪಲೆ ಎಡ್ಡೆ ಭಜನೆ ಪನ್ಪಂಡ ಜೋಕ್ಲೆಗ್ ಫ್ಯೂಚರ್ಗ್ಲ ಎಡ್ಡೆ ನಮ್ಮ ಕಲ್ಚರ್ನು ಜೋಕ್ಲೆಗ್ ಪಂಡುದು ಕೊರೊಡು ಖಾಲಿ ಮೊಬೈಲ್ ಬೊಕ್ಕ ಅಪ್ಡೇಟ್ ಮಲ್ಪುನ ಮಾತ್ರ ಅತ್ತು ಜೋಕ್ಲೆಗ್ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಅಂತೆಲ್ಲ ಓದುಲೆ ಡ್ಯಾನ್ಸ್ ಮಲ್ಪುಲೆ ಅವು ಮಲ್ಪುಲೆ ಉಂದು ಮಲ್ಪುಲೆ ಅಂಚನೆ ದೇವರ ಬಗ್ಗೆ ಭಕ್ತಿ ದೇವರ ಬಗ್ಗೆ ಭಕ್ತಿ ಅಂಚನೆ ನಮ್ಮ ಕಲ್ಚರ್ದ ಸಂಸ್ಕೃತಿದ ಬಗ್ಗೆ ಜೋಕ್ಲೆಗ್ ಒಂತೆ ಪಂದ್ ಕೊರೊಡು ಇತ್ತೆ ಪಂಡ ಮಾತ್ರ ಒಂಚೂರು ಮಲ್ಲಾನಗ ಬರ್ಪುಂಡ ಇತ್ತೆನೆ ಪಂಡ ಜಿಂಡ ಮಲ್ಲಾನಗ ಒಂತೆ ಕಡಿಮೆ ಆಪುಂಡು ಆಯ್ನ ಹನಿಗ್ ಐಕ್ ಪೂರ ನೆರವೊಂದಿಪ್ಪು ಆಯ್ನ ಕೈ ಮುಗಿನಾಗ ಪೂರ ಸರಿ ಮಲ್ತ್ ಜಿಂಡ ಭಜನೆ ಪಂಡ ಜಿಂಡ ಪೂರ ಅವೇನ್ ಪೂರ ಇತ್ತೆನೆ ಕಲ್ಪೊಡಾತುಂಡು ನಮಕ್ ಈ ಆಧುನಿಕ ಜಗತ್ತಿಡ್ ಅಪ್ಡೇಟ್ ಆಯ್ಲೆಕ್ಕನೆ ನಮ್ಮ ಕಲ್ಚರ್ ಎಲ್ಲ ಅಪ್ಡೇಟ್ ಮಲ್ತೊಂದು ಪೋಡು ಪಂಡ ಜೋಕ್ಲೆ ಪಂಡದ್ ಕೊರೊಂದು ಪೋಡು ಸರಿ ಅನಿಕ್ಲೆಗ್ ನನ ದೋಸೆ ಪೂರ ಮೈಪೆರೆ ಉಂಡು ಬೊಕ್ಕ ತಿಕ್ಕೋ ಅಂಚನೆ ಇನಿತ್ತ ಹಾಯ್ ಪಂಡ್ರ ಇನಿತ್ತ ಹಾಯ್ದಲ್ಲಿ ಇಷ್ಟು ಉದ್ದ ಉಂಡು ಫಸ್ಟ್ ಹರೀಶ್ ಕೆ ಬ್ಯಾರ್ ಮುರಂಡಿ ಪನ್ ಕೋಡೆದವಳಗಡ್ ಪಂತ್ರಿ ಆ ಪಂದಿತ್ತೆ ಇಂಕ್ ಪಂತ್ ಜರತ ಅಂದ್ ಆರೆಗ್ ಹನಿಡ ಹಾಯ್ ಪನ್ಪ ಅವಳಿಗೆ ಹನಿ ಹಾಯ್ ಪಂದ ಹಾಯ್ ಅಂಚನೆ ಅಂಕಿತಾಗ ಹಾಯ್ ಪನೋಡಿಗೆ ಅಂಕಿತಾಗ ಈ ಪಂಡ ಮಸ್ತ್ ಇಷ್ಟ ಆಗೆ ಹಾಯ್ ಅಂಕಿತಾ thank you ಪನ್ಲೆ ಬೊಕ್ಕ ಇಮ್ರನ್ ಸಾಲೆತ್ತೂರು ಆರ್ ಕೃಷ್ಣಡ ಹಾಯ್ ಪನ್ಪಾಯರ ಪಂತೇರ್ ಹಾಯ್ ಪನ್ ಕೃಷ್ಣ ಹಾಯ್ ಬೊಕ್ಕ ರಾಜೇಶ್ ಪಿ ಪಿ ಉಂಡು ಹಾಯ್ ಸಿಸ್ ಎನ್ನ ಮಗೆ ದಿಶಾನ್ಗ್ ಕೃಷ್ಣಡ ಹಾಯ್ ಪನ್ಪಲೆ ಉಂಡು ಕೃಷ್ಣ ಹಾಯ್ ದಿಶಾನ್ ಪನ್ಲೆ ಹಾಯ್ ದಿಶಾ ಹಾಯ್ ದಿಶಾನ್ ದಿಶಾನ್ ಹಾಯ್ ದಿಶಾ ದಿಶಾನ್ ದಿಶಾಯ್ ಹಾ ದಿಶಾನ್ ಪನ್ಲೆ ದಿಶಾ ಹಾ ದಿಶಾನ್ ದಿಶಾನ್ ಹಾಯ್ ಬಾಬಾ ಇರೆಗು ಹಾಯ್ ಅಂಚನೆ ಬಾಬಾ ಅಂಚನೆ ಸಿಂಚನ ಸುವರ್ಣ ಪನ್ಪಿನಾರು ಸಿಂಚನ ಸುಬಾಯ್ ಕೃಷ್ಣ ಶೋ ಕ್ಯೂಟ್ ಎಂಕೊಂಜಿ ಹಾಯ್ ಪನ್ಪಲೆ ಪಂತೆರ್ ಕೃಷ್ಣ ಹಾಯ್ ಪನ್ಲೆ ಹಾಯ್ ಹಾಯ್ ಸಿಂಚನಕ್ಕ ಐಡ್ ಬೊಕ್ಕ ಬೊಕ್ಕ ರಾಘವೇಂದ್ರ ಪೂಜಾರಿ ಪನ್ಪನಾರೆ ಕೃಷ್ಣ ಬೊಕ್ಕ ಹನೀಡ ಹಾಯ್ ಪನ್ಪಾರೆ ಪಂತೆರ್ ಕೃಷ್ಣ ಹಾಯ್ ಸುಷ್ಮಾ ಪನ್ಲೆ ಹಾಯ್ ಸುಷ್ಮಕ್ಕ ಪನ್ಲೆ ಹಾಯ್ ಸುಷ್ಮಾ ಗಾಡಿ ಅಂಚಪುರ ಪಂಡ ನೆರ್ಪೆರಕ್ಲು ಹಾಯ್ ಸುಷ್ಮಕ್ಕ ಪನ್ಲೆ ಹಾಯ್ ಸುಷ್ಮಾ ಹಾಯ್ ಸುಷ್ಮಾ ಬೊಕ್ಕ ಕವಿತಾ ಆನಂದ ಪದ್ಮನಾರೆ ಕೃಷ್ಣಡ ಹಾಯ್ ಪನ್ಪಲೆ ಪಂತೆರ್ ಕೃಷ್ಣ ಹಾಯ್ ಕವಿತಕ್ಕ ಪನ್ ಹಾಯ್ ಸವಿತಕ್ಕ ಗಾಡಿ ಹಾಯ್ ಕವಿತಕ್ಕ ಸವಿತಕ್ಕ ಗಾಡಿ ಹಾಯ್ ಕವಿತಕ್ಕ ಅದೇ ಗುಡ್ ಬಾಬು ಸಮೀಕ್ಷಾ ಕುಲಾಲ್ ಪನ್ಪುನಾರೆ ಕೃಷ್ಣ ಹಾಯ್ ಪಂತೇರ್ ಹಾಯ್ ಪನ್ಲೆ ಕೃಷ್ಣ ಹಾಯ್ ఒక ಹರೀಶ್ ಕೆ ಬಿ ಪನ್ಪುನಾರು ಅಂಕಿ ಹಾಯ್ ಇಂದು ಪನ್ಲೆಕ್ಕ ಪಂತೇರ್ ಹಾಯ್ ಅಂಕಿ ಅಂಕಿ ಪಂಡ ಫುಲ್ ಫಾರ್ಮ್ ಗೊತ್ತಿಜ ಅಂಕಿತನ ಇಟ್ಟ ಆತೆ ಕೊಡ್ತಾರೆ ಅಂಕಿ ಹಾಯ್ ಇಂದು ಪನ್ಲೆಕ್ಕ ಅಂತ ಅಂತಾರೆ ಹಾಯ್ ಅಂಕಿ ಸಂತೋಷ್ ಶೆಟ್ಟಿ ಪನ್ಪುನಾರು ದುಬೈ ಹಿಡ್ದು ಮೆಸೇಜ್ ಮಲ್ದೇರು wow super vlog Shruti ma'am God bless you ಅಂತ ಅಂತೀರ thank you so much ಇರೆಗ್ ನವ್ಯ ರಾಜೇಶ್ ಪನ್ಪುನಾರ್ಲ hi sis very super vlog ಪಂತೀರ thank you vlog ಪಂದೇನು ಬೊಕ್ಕ ಸುಷ್ಮಿತ ಕೇಂದಿತ್ತೆರ್ ಈರ ಮದಿಮೆಗ್ ಸೂಡಿ ಪಾಡ್ಬೆ ಪಂತಿನತ ಪಾಡ್ದಿಜ್ಜರತ ಅಂದ್ ಯಾನ್ ಬೊಕ್ಕ ಕರೆಕ್ಟ್ ಆಯ್ತು ಅಂಚ ಪಾಡ್ದಿಜ್ಜಿ ಅನ್ ಶಿಕಲಕ್ಕ ಪಂತೇರ್ ಹೇರ್ ನೆಡ್ದು ಮೆಸೇಜ್ ಮಲ್ದಿನಿ ಅರೆ ಕೃಷ್ಣ ಪಂಡ ಮಸ್ತ್ ಇಷ್ಟ ಆಗಿ ಕೃಷ್ಣ ಪಾತೆರ್ನ ಪೂರ ಇಷ್ಟ ಆಗಿ ಯಾರಿಗ ಬೊಕ್ಕ ವಿಡಿಯೋ ತೂವರೆ ಮಸ್ತ್ ಖುಷಿ ಆಪುಂಡು ಪನ್ಪೆರ್ thank you ಶಶಿಕಲಕ್ಕ ಇರೆಗ್ಲ. ಅನೂಪ ಹಾಯ್ ಸಿಸ್ ಚೊಲ್ಲರ ಹಾಯ್ ಅನಿ ಹಾಯ್ ಕೃಷ್ಣ ಅಂತ. ಹಾಯ್. ಕೃಷ್ಣ ಹಾಯ್ ಪನ್ಲೆ, ಹಾಯ್ ಪನ್. ಹಾಯ್ ಪನ್ಲೆ ಕೃಷ್ಣ. ಜನ ಹಾಯ್. ಒಕ್ಕ ವನಜಕ್ಕ ಗಾನವಿ ಶೆಟ್ಟಿ ಪನ್ಪುನಾರು ವನಜಕ್ಕ ಬೊಕ್ಕ ಯೋಗಿದಕ್ಕ ಕನ್ಫ್ಯೂಸ್ ಆಪ್ನು ಹೊರ ತೋಜಲೆ ಪಂತೆರ್, ಹೊರ ತೋಜಲೆ ಪಂತೆರ್, ಸಿಂಚನ ಲಂಚನೆ ಪಂತೆರ್. ಬಾಬಾ ಮೊಬೈಲ್ ಬೂರುಂಡು. ಅವರ ನನ್ನವರೇ ಪಂಡಲ ವ್ಲಾಗ್ ತೋಜ ಅಕ್ಲೆನ್ ಅಕ್ಲೆನ ಜೋಕ್ಲೆನ್ ಕನ್ಫ್ಯೂಸ್ ಆಪ್ನಂಡ. ಆರತಿ ಪಂತೆರ್ ಬಿಸಲೆಡ್ ಮೀನ್ ಕಚ್ ಮಲ್ತಾರೆ ಲೆಪ್ಪೊಡಿಗೆ. ಬೊಕ್ಕ ಹಾನಿಗ ಕೃಷ್ಣಗ ಹಾಯ್ ಪಂತೆರ್, ಹಾಯ್. ಹಾಯ್. ಶಶಿಕಲಾ ಉದಯ್ ಪನ್ಪುನಾರ್ ಆರ್ನ ಮಗಲ್ನ 26th ಬರ್ತ್ಡೇಗೆ ಅಂಚ ಜೋಕ್ಲಡ್ ವಿಶ್ ಮನ್ಪಲೆ ಪಂದೆರ್. ಕೃಷ್ಣೆ ಬಲ್ತೆ ಆಯ್ನ ಪತ್ತ ದಿಯರ ಬಂಗಾಣಿ ತಾನಿ ಮಾತ್ರ ವಿಶ್ ಮನ್ಪುವಲ್. ಹ್ಯಾಪಿ ಬರ್ತ್ಡೇ ಪ್ರಣಮ್ಯ ಅಕ್ಕ. ಪುಟ್ಟು ಪರ್ಬದ ಎಡ್ಡೆಪ್ಪು ಪ್ರಣಮ್ಯ ಇರೆಗ್, ಐಪೆಲ್ಲ ಖುಷಿ ಆದಿಪ್ಪುಲೆ, ದೇವರಿರೆಗ್ ಎಡ್ಡೆ ಮಲ್ಪಡು. ಈತ ಈತ ಜನಕ್ ಮಾತೆರೆಗ್ಲ ಪಂತಂದು ಎನ್ನುವೆ ನಿಜಿನ ನೆಕ್ಸ್ಟ್ ವ್ಲಾಗ್ ಪನ್ಕ ಮರತ್ತಿತ್ತಂಡ. ಅಂಚನೆ ಇನ್ನಿತ ವ್ಲಾಗ್ ನಿಡಿಗೆ ಏನ್ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಆತ್ನೇಟ ಮಾತೆರ್ಲ ಖುಷಿ ಆದಿಪ್ಲೆ, ಮಾತೆರ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ. ಕೃಷ್ಣ ಕೃಷ್ಣ.